ಹಾಯ್ ಸೌಮ್ಯ MK ಅನಸಾಂಡ ಸೌಮ್ಯ MK ಅನಸಾಂಡ ഞാനില്ലടുല്ലയാ വേണുരത്ത് മുൻപല്ലേ ലൈക്ക് മൻപില്ലവാ ಅದು ಸ್ಪೆಷಲ್ ಡಬಲ್ ಟ್ಯಾಪ್ ಮಲ್ಪಿ ಡಬಲ್ ಟ್ಯಾಪ್ ಸ್ಕ್ರೀನ್ಗೆ ಎಲ್ಲಂಜಿ ಪೋರುಂಡ ಸಂಘದಡಿ ಗೇಮ್ ದಡಿಗೆ ಇಂಕೊಂಚ ಸೀಟ್ ದಿಲ್ಲವ ಯಾರಲ್ಲ ಬರ್ಪೆ ಮನೆಯಲ್ಲ ಇವುಲ್ಲೆ ಹಾಂ ಯಾನ್ಲ ಬರೋಡೊಂದುಲ್ಲೆ ತೂವಡಿಯ ಹಾಂ ಕಂಟೆಂಟ್ಗೆ ತೂವೋಡು ಕನ್ಫರ್ಮ್ ಇದ್ದಿದ್ದಾಯ್ತಂದು ಬ್ಯಾಗ್ಲೇ ಬುರ್ಚಿ ನಿನ್ನ ಡ್ಯಾನ್ಸ್ ಉಂಡಾ ಕೊರಡು ಒಂದಿಲ್ಲ ಈ ಬೊಚ್ಚಿ ಬರೋದಿಲ್ಲ ಆತ ನಿನ್ನ ಡ್ಯಾನ್ಸ್ ಇತ್ತು ನನ್ನ ಜನರಲ್ಲ ಕೊರಡೆಯ ಇದು ನನ್ನ ಕೊರ್ಪನೆ ಇಟ್ಟಿಚ್ಚಾಂಡು ನಿನ್ನ ಡ್ಯಾನ್ಸ್ ಉಂಡಾ ಲೈವ್ ಕೊರಲ್ಯತ ಬರ್ಪೆ ಬರ್ಪೆ ಕೊರ್ಪೆ ಕೊರ್ಪೆ ಚಿನ್ನಿ ಮಲಾಕ್ಸ್ ಹಾಯ್ ಏತ್ ಗಂಟೆ ಒಪ್ಪುನು ಸೌಮ್ಯ ಯಾಂದಾನಿನ ಇಂಕ್ ಎಂಚವು ಎಂಚಂದೆ ಗೊತ್ತಿಜ್ಜಂಡವ ಲೈವ್ ಬರ್ಪುನ ಎಂಚಂದೆ ಅಂಚಿನ ಆಪ್ಷನ್ ತೂನಾಗ ಲೈವ್ ದಂಜಿ ತೋಜಂಡು ಅಂಚ ಲೈವ್ ಬರ್ತೀನಿ ಎಂಚಾಪುನ ತೂಕಾನು ವಾಟ್ಸಪ್ ಸ್ಟೇಟಸ್ ಪಾರ್ದೆ ಆಂಡ ಒಂಜಿ ಜನ ಇಜ್ಜಿರು
ಎನ್ನಿಮಲ್ ಹಾಕ್ಸಿಂದು ಇಜ್ಜ ಏರ್ಲ ಇಜ್ಜಿರ್ತಲಿ ಉರ್ತಿಯನ ಅಂದು ಮರ ಇಟ್ಟಿಪ್ಪುನು ಏರ್ಲ ಇಜ್ಜೇರಿಯ ಇರು ಚಿನ್ನಿಮಲ್ ಹಾಕ್ಸೊಂಜಿ ಹಾಯ್ ಮಂತ್ ಪೋಯಿರ ಅಂದಾರ್ಲ ಯೂಟ್ಯೂಬ್ ಕ್ಲಾರಿಟಿ ವಿಡಿಯೋ ಅಪ್ಲೋಡ್ ಮಾಡ್ಕೊಂಡು ಎಂಕ್ ದಾಲ ಗುತ್ತುಜಿ ಮಾಡಿದ್ದು ಎಂಕ್ ಯೂಟ್ಯೂಬ್ದ ಬಗ್ಗೆ ದಾಲ ಗುತ್ತುಜಿ ಕ್ಲಾರಿಟಿ ವಿಡಿಯೋ ಬಂದು ಎಂಚ ಅವೇನು ಗೊತ್ತುಂಡ ನಮ್ಮನ ವಿಡಿಯೋ ಮಲ್ಪನಾಗನೆ ಅವಿನ ಸೆಟ್ಟಿಂಗ್ಸ್ ಉಂಟು 4K 2K ಎಂದು ಪೂರ ಅವಿನ ವಿಡಿಯೋ ಮಲ್ಪನಾಗನೆ ಅವನ ಸೆಟ್ಟಿಂಗ್ ಇರ್ದಿಗೋ ನೋಡಿ ಈ ಕ್ಲಾರಿಟಿ ವಿಡಿಯೋ ಬಂದಾಗ ಅದು ಬಂದಿಲ್ಲ ನಂಗೆ ಗೊತ್ತಾಯ್ತು ಒಂದು ಈ ಎನ್ನ ಕ್ಯಾಮ್ರಾಗೆ ಎತ್ತಿನ ವೀಡಿಯೋ ಅಪ್ಲೋಡ್ ಮಾಡ್ಕೊಂಡಾಗ ಕ್ಲಾರಿಟಿ ಇಪ್ಪುಜಿ ವೀಡಿಯೋಗೆ ಎತ್ತಿನ ವೀಡಿಯೋ ಅಪ್ಲೋಡ್ ಮಾಡ್ಕೊಂಡಾಗ ಕ್ಲಾರಿಟಿ ಇಪ್ಪುಜಿ ತೋಜು ನಂಚ ವೈಟ್ ಅಪ್ಲೋಡ್ ಮಾಡ್ಕೊಂಡಾಗ ಅವು ಏನು ನಿನ್ನ ಈ ಚಾನಲ್ ಉಂಡ ಯೂಟ್ಯೂಬು ಅವೇನ ಗೊತ್ತುಂಡ ಅವು ಇತ್ತೆ ವಿಡಿಯೋ ಮಲ್ಪನಾಗನೇ ಸೆಟ್ಟಿಂಗ್ಸ್ ಹಿಡ್ದು ಅದನ್ನು ದಿವರ್ ಉಂಡಿಗೆ ಅವು ಎಂಕ್ಲು ಗೊತ್ತುಜ್ಜಿ ಅದೊಂದು ಕರೆಕ್ಟ್ ಇದು ಎನ್ನಾಯ್ತು ಯಾನು ಯೂಟ್ಯೂಬ್ ಅಪ್ಲೋಡ್ ಮಾಡ್ಕೊಂಡು ವಿಡಿಯೋ ಕ್ಲಿಯಾರಿಟಿ ಇಪ್ಪುಂಡ ಕ್ಲಿಯರ್ ಇಪ್ಪುಂಡ ಅಂದ ಜನ ಗೊತ್ತಿಜ್ಜೆ ಅವೇ ವಿಡಿಯೋ ಮಲ್ಪನಾಗ ನಿಂಜಿ ಸೆಟ್ಟಿಂಗ್ಸ್ ಚೇಂಜ್ ಮಲ್ಪರೆಗೆ ಉಂಡಿಗೆ ಅವು 4K 2K ಪುರಂಡ 4K ಪುರದಿಂದ ಕ್ಲಿಯರ್ ಇಪ್ಪುಂಡು ಕೆಲವು ವಿಡಿಯೋ ಕ್ಲಿಯರ್ ಇಪ್ಪುಂಡು ಕೆಲವು ವಿಡಿಯೋ ಅಜಿದ ಅನ್ಪೇರಿಯಾ ನಿನ್ನ ಒಟ್ಟಿನ ನಿನ್ನ ಡ್ಯಾನ್ಸ್ ಯಾನ್ ಲೈವ್ ಉಡ್ಲೆ ಪೋ ಯಾನ್ ನೆಟ್ಟುಲ್ಲೆ ಯೂಟ್ಯೂಬ್ ಲೈವ್ ಉಡು ಎಲ್ಲ ಇಜ್ಜ ಗೊಬ್ಬರ ಬರ್ಪುಜನ ಚೂರು ಬಾಲೆಗೆ ಹುಷಾರಿಜ್ಜ ಚೂರು ಕೈತಲ್ಲ ಫ್ರ್ಯಾಕ್ಚರ್ ಆತ ನಾನು ನನಗೆ ಇಂಚಿನ ಪನ್ ಮಾಡಿ ನೀನು ಇಜ್ಜ ಡ್ಯಾನ್ಸ್ ಇಜ್ಜ ಮೊರಣಿ ಮೂರ್ದಿನ ಮೊರಣಿ ಅಂದೆ ಕೋಡೆತ್ತು ಮೊರಣಿ ಬೂರ್ನ ಬೊಕ್ಕ ಕೋಡೆ ಗಜ್ರಿಯ ಪೋಯ ಅಲ್ಲಿ ಎಕ್ಸರೆ ದಿಪ್ಪುನಾಗ ಚೂರು ಫ್ರ್ಯಾಕ್ಚರ್ ಆಗ್ತಾನೆ ಮಂಡಿ ಚ ಗೊಬ್ಬರ ಪೂರ ದಾಲಿಜ್ಜಿ ಬರ್ಪುನೊಂಜಿ ಕಂಟೆಂಟ್ ಕೊಂಚ ಬರ್ಪುನ ಆತಿ ಮೂಜನುಲ್ಲೇರು ಲೈಕ್ ಒಂಜಿ ಮಾತ್ರ ಎಪ್ಪುಂಡು ಫುಲ್ ಲೈವ್ ತೂಪುನಾಗ್ಲು ಒಂಜಿ ಲೈಕ್ ಮನ್ಪ್ಲೆ ಅಂದಿ ಅಲ್ಲಿ ಕುಲೂಟ್ ನಲ್ಪರ್ದೆ ಬೂರ್ದು ಮಾರ ಐತಿ
ಇದು ನಂಚಿಂಚಿ ಫೋನಾಗ ಪೂರ ಬೂರುವಲ್ದಾಲ ಜನ ಕುಲ್ಲುದು ನಲ್ಪರ್ದೆ ಬೂರ್ದು ಅಂಚಾತನು. ಅವೇ ಎಂಕ್ಲೆಗ್ಲ ಸ್ಟಾಕ್ ಆತನು ದಾದ ಇಂಚದ ಅದನ್ನು ಇತ್ತೆ ಬ್ಯಾಂಡೇಜ್ ಬಾರ್ದೇರಿಯಾ ಬೆರಿಕ್ ಸಪೋರ್ಟ್ ಮಾಡ್ತದೆ ಈ ಶೋಲ್ಡರ್ಗೆ ಬಾರ್ದು ಬೆರಿಕ್ ಸಪೋರ್ಟ್ ಮಾಡ್ತು ಕಟ್ಟದೇರು ಅಂಡ ಪೂಪುಲು ಗೊಬ್ಬೋಲು ಕತ್ತಲೆನಾಗ ಪೂರ ಮಾಡ್ತೇವೆ. ಮನಿತ್ ಜೈದಯ್ಯ ಆಯ್ನಿಟ್ಟು ಡಾಟಾ ಇದ್ದೀಗ ಏ ಪನಿ ಆಯ್ ಕಾಂಡೆ ಮಧ್ಯಾಹ್ನ ಏನ ಡಾಟಾ ಖಾಲಿ ಅದಿಪ್ಪು ಇನ್ನು ಅದೈತಿ ಅಜ್ಜಮ್ಮ ನಾಯಿ ಗಿಡ ತಂದಿಲ್ಲೇರಿಯಾ. ಥ್ಯಾಂಕ್ಸ್ ಅವ ಈ ಅಂದಲ್ಲ ಬರ್ತದ ಮಾರೈತಿಲ್ಲ ಇವು ಸತ್ಯ ಈಗ ಎಂಚ ಬರ್ಪುನೊಂದೇ ಗೊತ್ತಿಜ್ಜಾರ ಮುರಣಿಯರ ಬತ್ತಿ ಅವಳ ಬಟ್ರಾಶಿ ಅದಿತ್ತಂದ್ರೆ ಅಂತ ಏರ್ಲ ಬರ್ಪುನಂತ ಓಜಿಜಿ ಮಾಡೈತಿ ಎಂಡು ಮಲ್ಪಗನ ಅಂದವ ಎಂಡು ಮಲ್ಪಗನ ನಮ್ಮ ಓಕೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್. ಅಲ್ಲ ಮೂರು ಜನ ಬತ್ತೀರ ಮಾರೆ ಜೀತಿರ 3 ಜನ ಏರು ಹಾಯ್ ಲೈಕ್ ಮನ್ಪಿ ಒಂದು ಏರು ಸತ್ ಬತ್ತೀನಿ ಎಂದು ಗೊತ್ತಾಯ್ತು ಜಾಯ್ನ್ ಆಯ್ನ 4 ಜನ ಜಾಯ್ನ್ ಆಯ್ರು. ಲೈಕ್ ಕೊರ್ಲೆ ಜಾಯ್ನ್ ಆಯ್ನಕ್ಲೆ ಹಾಯ್ ದಿವ್ಯಕ್ಕ ಅಯ್ಯೋ ದೇವ ಇವಕ್ಕೆ ಲೈಕ್ ಲೈಕ್ ಕೊರ್ಲೇವೆ ವಾಯ್ಸ್ಗೆ ಎಂಡಿಜ್ಜ ಗೊತ್ತಜ್ಜಿ ಬಸ ಬರೋಂದಕ್ಕೆ ದಿವ್ಯಕ್ಕೆ ಕೊಡಿ ಇದು ಹಾಸ್ಪಿಟಲ್ ಡಿಜ್ಜ ಅಂತ ಸಂತೋಷ್ ಸಂತು ಹಾಯ್ ಲೈಕ್ ಮನ್ಪ್ಲೆ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಸ್ಕ್ರೀನಾಗ ಬತ್ನಾಗ ಇಂದೇರು SUM ಹಾಯ್ ಅಕ್ಕ ಮಾಮು ಮಾಮಿ ದಾನ್ವೇರು ಮಾಮು ಮಾಮಿ ಮಾಮಿ ಬೀಡಿ ಕಟ್ಟುವೇರು ಮಾಮು ಜೆತ್ತದೇರು ಒಂದು ಏರೊಂದು ಗೊತ್ತಾಯ್ತು ಮಾತ್ರ. ಲೈಕ್ ಮಲ್ಪಿ ನಾನು ವಾಟ್ಸಪ್ ಅದನ್ನ ಸ್ಟೇಟಸ್ ಕೂದಲ ಏರ್ಲ ಬತ್ತಿದ್ದಾರತ್ತಮ್ಮ ಗುರ್ತಾಯ್ಜ ನಿಮ್ಮ ಮಾಮೇನಂದಿನ ಇರ್ನ ಗುರ್ತಾಂಡಿ ಇರ್ನ ಪುದರ್ದೋನ ಗನೆ ಗೊತ್ತಾಂಡು ಈರೇನು ಅಜ್ಜಮ್ಮ ಎಂಚೊಲ್ಲೇರು ಅಜ್ಜಮ್ಮ ಹುಷಾರುಳ್ಳೇರು ಅವಿಯರು SUM ಪೂರ್ಣೇಶ್ ಕೆರೋಚ ಹಾಯ್ ಲೈಕ್ ಮನ್ಪ್ಲೇವಾ ಸ್ಕ್ರೀನಿಗೆ 2 ಸಲ ಒತ್ತಲಿ ಬೇರು ಪಿಂಕಿ ಮಣಿ ಅನ್ನೆ ಪೂರ ಏನು
ಪಿಂಕಿ ಅಲ್ಲ ಇಲ್ಲಡುಂಡು ಮನಿತನಿಗೆ ಇದೆ ಇಂಗೇರು ಶೂ ಎಮ್ಮ ಪಂಡ ಏರವು ಏರಂದು ಗೊತ್ತಾಯ್ತು ಮಾತ್ರ ಹಾಯ್ ಪೂರ್ಣೇಶ್ ವನಸಾಂಡ ಪೂರ್ಣೇಶ್ನ ವನಸಾಂಡ ದಾದ ಸ್ಪೆಷಲ್ ಇತ್ತೆ ಜಾಯಿನ್ అయినಗಳು ಪೂರ ಲೈಕ್ ಮಲ್ಪಿ ಶೂ ಎಂ ಇಲ್ಲಿಗೆ ಪರಿಚಯ ಇಜ್ಜೆನ್ನ ನೇಮ್ ದಾದಿ ಇಲ್ಲ ನೇಮ್ ಕುದರ್ ದಾದಿ ಶೂ ಎಂ ಬಸ್ಸ ಬರೋದೊಂದು ವಾಯ್ಸ್ಗೆ ಏನಂದು ಇತ್ತೆ ಜಾಯಿನ್ అయినಗಳು ಪೂರ ಲೈಕ್ ಮಲ್ಪಲೆ ಪ್ಲೀಸ್ ಸತೀಶ್ ಕುಲಾಲ್ ಸೆಡ್ ಹಾಯ್ ಹಾಯ್ ಏರೊಂದು ಗೊತ್ತಾಂಡಿ ಗೊತ್ತಾಗ್ತದೆ ಸತ್ಯ ಗೊತ್ತಾಗ್ತದೆ ಅಂಕ ಏರೊಂದು ಸತೀಶ್ ಕುಲಾಲ್ ಏರೊಂದು ಗೊತ್ತಾಗ್ತದೆ ಅವೇ ಎಂಕ ನಿಗಲ್ನ ಪುದರ್ ಪಂಡರ್ನ ಗೊತ್ತಾವು ಮೂಜಿಗು ಗುಬ್ಬುಗು ಪೋಯರುಂಡ ಪೋಯರ ಉಂಡು ಇದು ಏರುಂದು ಪನ್ಲೆಂಕ್ ಶೂ ಎಂ ಇದು ಏರುಂದು ಪನ್ಲೆ ಪುದರ್ ಪನ್ಲೇರ್ನ ಇದೇ ನಂದಿಂಜಿ ಸ್ಕೂಲ್ದ ಸ್ಟೂಡೆಂಟ್ ತೃಪ್ತಿ ಹಾಯ್ ತೃಪ್ತಿ ವಾವ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ ಕವ ನಿನ್ನ ಫ್ರೆಂಡ್ನಾಗ್ಲಿ ಪೂರ ನಿನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೇಕಲ್ಲವ ನಿನ್ನ ಹೊಸ ಹೊಸ ಫ್ರೆಂಡ್ಗಳು ಇರತ್ತೈತೆ ವೆಲ್ಕಮ್ ವನಸಾಂಡ ಹಾಂ ಪಂತೆ ಓಕೆ ಓಕೆ ಥ್ಯಾಂಕ್ ಯು ದಾದ ಸ್ಪೆಷಲ್ ಅದಕ್ಕೆ ಹಾಯ್ ಲೈಕ್ ಮಲ್ಪಿ ಈರ್ನ ಜಯಂತಿ ಮಾಮಿನ ಮಗಳು ಈರ್ನ ಜಯಂತಿ ಮಾಮಿನ ಮಗಳು ಶೂ ಎಂ ಈರ್ನ ಜಯಂತಿ ಮಾಮಿನ ಮಗಳು ಈರ್ನ ಜಯಂತಿ ಮಾಮಿನ ಮಗಳು ಎನ್ನ ಜಯಂತಿ ಮಾಮಿನ ಮಗಳು ಪುದರ್ ಬನ್ಲೆ ಶೂ ಎಂ ಪುದರ್ ಬನ್ಲೆ ಸತೀಶ್ ಕುಲಾಲ್ ಎಂಕ್ಲೆ ಕೋರಿ ಹಾಂ ಬರ್ಸ ಜೋರು ಮುನ್ಪ ವಾಯ್ಸಿಲಕ್ಕೆ ಏನು ಜಾಂಡು ಇತ್ತೆ ಸ್ಟಾರ್ಟ್ ಆಯ್ನ ಮಾತ್ರ ಪಗೆಡ್ಲಿಕ್ಕೆ ಜಾಂಡು
ಇನ್ನು ಜಯಂತಿ ಮಾಮಿ ನಮ್ಮ ಕಾಲು ಹಾಂ ಅಸಾಂಡು ಪೂರ್ಣೇಶ್ ವನಸಾಂಡೆನ್ನು ಶೂಯನ್ನು ಪ್ರೀತಿ ಏರ್ ಮತ್ತು ಜಾಯ್ನ್ ಆಯ್ಯರು ಲೈಕ್ ಮಲ್ಪ್ಲೆ ಶಾನಿ ರೋಹಿತ್ ಹಾಯ್ ಶಾಲು ಅಪ್ಪ ಏನಾರ ಜಾಯ್ನ್ ಆಯ್ತ ಮರಿ ತಿಂಗ್ ಪಾತಿರ್ಲಿ ಇರ್ಲಿ ಜಾನ್ ಮಗಳು ಪೂರ್ಣೈತಿ ಒದಿ ಬರ್ಪಿರಿ ಇಂಕ್ ಬೊಕ್ಕ ತೂಂದುಲ್ಲೇರಿ ಏರ್ ತೂಂದುಲ್ಲೇರಿ ದಾದಂದಿ ಗೊತ್ತವಂದಿ ಬಾಲಿದಾದ ಅನ್ಕೋದಿಯಾ ಪ್ಲೀಸ್ ಇತ್ತೇರ್ ಮತ್ತು ಜಾಯ್ನ್ ಆಯ್ರು ಲೈಕ್ ಮಲ್ಪ್ಲಿ ಡಬಲ್ ಟ್ಯಾಪ್ ಮಲ್ಪಿ ಸ್ಕ್ರೀನ್ ಹಾಂ ವನಸಾಂಡು ಎನ್ನಾಂಡು ನಿನ್ನಾಂಡು ಶಾಲು ಜಿತ್ತೊಂದುಲ್ಲ ಹ್ಞೂ ಈ ಬಾಲೆಂಚ ಹಾಂ ಯಾನ್ಲ ಬಾಲೆಲ್ಲ ಹುಷಾರಿಲ್ಲ ಬಾಲೆಜಿ ಈದಲ್ ಎನ್ನಾಂಡಿ ವನಸ್ ಎನ್ನಾಂಡಿ ವನಸ್ ದಾದ ಕಜಿಪು ಪೂರ್ಣೇಶ್ ಗೆರ್ವಸಿ ಬೊಕ್ಕ ಬೊಕ್ಕ ದಾದ ಮರೆಯ ನಿನ್ನನೆ ಪೂರ ಸುದ್ದಿಜ್ಜಿ ಓಡ್ಲೈ ಏನಂಜಿ 10 ಲೈಕ್ ಅವಡೊಂದು ಕಾತೊಂದಿರಲಿ ಪ್ಲೀಸ್ ಒಂಜಿ 10 ಲೈಕ್ ಆನ ಮುಟ್ಟಲ್ಲ ಒಂದಿಪ್ಲಿ ಹಾಯ್ ಇತ್ತೇರ ಹೈಡುಲ್ಲರು ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ಇತ್ತೇರ್ ಮತ್ತು ಜಾಯ್ನ್ ಆಯ್ಯರ್ ಲೈಕ್ ಮಲ್ಪ್ಲಿ ಪ್ಲೀಸ್ ಎರಡು ಜನ ಹೈಡುಲ್ಲರು ಹಾಯ್ ಏರೊಂದು ಗೊತ್ತಿಜ್ಜಿ ಹಾಯ್ ಏರೊಂದು ಗೊತ್ತಾಗ ಜಂಕ್ಲೆಗ್ ಹಾಯ್ ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ಇತ್ತೇರ್ಲ ಬತ್ತಿತ್ತಾರನ ಹೊಸತು ಜಾಯ್ನ್ ಏನಾಗ್ತಾ ಇದೆ ಕಮೆಂಟ್ ಬಂತು ಮೆಸೇಜ್ ಮಾಡಿ ಮೆಸೇಜ್ ಚಾಟ್ ಮಲ್ಪಿ ಪಾತಿರ್ಗ ನಮ್ಮ ಹೆಲೋ ಸೋಲೋ ರೈಡ್ ಹಾಯ್ ಹಾಯ್ ವನಸಾಂಡಿ ಸೋಲೋ ರೈಡರ್ನ ತುಲಿ ತೇರ್ ಮತ್ತು ಜಾಯ್ನ್ ಆಯ್ರು ಲೈಕ್ ಮಲ್ಪ್ಲಿ ಡಬಲ್ ಟ್ಯಾಪ್ ಮಲ್ಪಿ ಸ್ಕ್ರೀನ್
ಸೋಲೋ ರೈಡರ್ ಹಾಯ್ ಪಂದು ಸುದ್ದಿ ಹೆಚ್ಚಿ. ಹೆಲೋ ಹೆಲೋ ಲೈಕ್ ಮಲ್ಪರೊಂಜಿ ಮರ ಪೊಡ್ಚಿ ಎಲ್ಲ. ಅನ್ನೆ ಒಲೆ ಅನ್ನೆ ಉಳ್ಳೆಯ ಅನ್ನೆ ಮೊಬೈಲ್ ಒತ್ತಾರೆ ಪೂರ್ತಿ ಮಿತ್ತದಿಲ್ಲ. ಗೇಮಿಗೆ ಪೋರುಂಡ ಅನಿಲ್ ಬರೋಂಡ ಟೀಮ್ ಉಂಡ. ಮಾಳಡಿಯ ಸಂಘದ ಕೆಸರ್ದ ಗುಬ್ಬು. ಲೈಕ್ ಮಲ್ಪಲೆವ ಮೂಜಿ ತಾರೀಕಿಗೆ ಮರೆಯ ಎಲ್ಲತ್ತಿ ಎಲ್ಲ ಹಂಚಿ ಐತಾರ ಎಲ್ಲ ಶನಿವಾರ ಐತಾರ. ಸೋಲೋ ರೈಡರ್ ವನಸಾಂಡಿ ಈರ್ನ ವನಸಾಂಡಿ. సోలో రైడర్ నా ఛానల్ ఉంది, యూట్యూబ్ ఛానల్ ఉంది. ನಿಮ್ಮ ಕೆಜ್ಜಿಯಾ ಹೌದಾನೆ ಒಂಜಿ ಟೀಮ್ ಮಲ್ತೊಂಬ ಬರ್ರಾವ್ಜ ಮರ್ರೆ. ಎನ್ನ ಆತಿದಿ ಹೌದಾನಿ 9:40 ನಲ್ಲ ವನಸಾತಿಜಿ ಎಂಕ್ ಉಡುಪಿ ಮ್ಯಾಚ್ ಉಂಡು. ಏನೇ ಮ್ಯಾಚ್? ಏರ್ ಪೂರ ಲೈವ್ಗೆ ಜಾಯಿನ್ ಆಗ್ತಾರೆ, ಲೈಕ್ ಮಲ್ಪಲಿ ಪ್ಲೀಸ್. ಪಾತಿರ್ಗ ಚಾಟ್ ಮಲ್ಪಿ. ನಾನು ಫಸ್ಟ್ ಟೈಮ್ ಲೈವ್ ಮತ್ತು ಮರನೇರು ಬರ್ತಿದ್ದೆ ಅಂಡ ಜನ ನಿಚ್ಚಾಂಡು ಸೆಕೆಂಡ್ ಟೈಮ್ ಬರೋಂದಿಪ್ಪುನು ಇನ್ನು ಜನ ಉಳ್ಳಾರು ಪಾತಿರ್ಗ. ಸ್ಟಿಕ್ಕರ್ ದೀತಿಜಿ ಮಾಡ ಎಲ್ಲ ದಾಲ ಪನಾಡಿ ಸ್ಟಿಕ್ಕರ್ ಇತ್ತನು ಪೋತುಂಡು ಕಂದೊಂಡು. ಹಲೋ ಹಲೋ ಪಾತಿರ್ಲಿ. ಹಾ ಹಲೋ ಶಿವಾನಂದ ಹಲೋ. ಕಬಡ್ಡಿ ಉಂಡು ಯಾನಿತ್ತಿನಲ್ಪ ಅಂದ. ಓಕೆ ಓಕೆ ಶಿವ ಉಂಡನಾ? ಶಿವ್ ಲೈಕ್ ಮಲ್ಪವ ಲೈವ್ ಒಂದು ಲೈಕ್ ಮಲ್ಪವ.
ಏನಲ್ಲ ಸುದ್ದಿ ಇಜ್ಜಿ 4 ಜನ ಉಳ್ಳರು ಆ ಚಾಟ್ ಮಲ್ಪಲಿ ಒಂಜಿ ಎಂಕ್ ಲೈಕ್ ಇಟ್ಟಿದೆ ನಾ 15 ಒಂಜಿ ಎಲ್ಲ ಲೈಕ್ ಕೊಡ್ತೀವಿ ಅಂಡ ಫಸ್ಟ್ ಲೈವ್ ಪೋ ಇಂದು ಏರು ಲೈಕ್ ಇತ್ತು ಇಪ್ಪುನ ಇಟ್ಟು ಏರು ಲೈಕ್ ಕುರಂದಾಗ್ಲಿತ್ತು ಕುರ್ನಾನ ಅಂದು ಪಿರಂಜೇರ ಜಾಯಿನ್ ಆಯರು ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ಏರನ್ ಗೊತ್ತಿಜಿ ಸಂತೋಷ್ ಲಾಗ್ಸ್ ಡಿ 15 ಓ ಥ್ಯಾಂಕ್ ಯು ಸೋ ಮಚ್ ಸಂತೋಷ್ ಲಾಗ್ಸ್ ಡಿ ಕನ್ನಡನಾ ತುಳುವ ಹಲೋ ಮಾತಾಡ್ರಿ ಯಾರಿದ್ದೀರಾ ಚಾಟ್ ಮಲ್ಪಲಿ ಕನ್ನಡ ತುಳುನಾಡು ತುಳು ಬರ್ಪುಂಡಂಚಂಡ ತುಳುತ್ತಾರೇನೇರು ಓಕೆ ಕನ್ನಡ ತುಳುನಾಡು ತುಳು ರಡ್ಡು ಓಕೆ ಏರ್ ಪೂರ ಜಾಯ್ನ್ ಆಯರಿತ್ತು ಲೈಕ್ ಮನ್ಪಲಿ ಸಂತೋಷ್ ವ್ಲಾಗ್ಸ್ ಡಿ ಈಡೊಂಜಿ ಕ್ವಶನ್ ಕೇಂದ್ರ ಇತ್ತು ನೀರು ವ್ಲಾಗ್ ಮಲ್ಪರ ದಾದ ಗೊತ್ತುಂಡೆ ಇರು ಉಳ್ಳಾರ ಲೈವ್ ಉಳ್ಳಾರ ದಾದ ಪಂಡ ಇತ್ತೆ ಇಂದೆಟ್ ಯೂಟ್ಯೂಬ್ಡು ವೀಡಿಯೋ ಅಪ್ಲೋಡ್ ಮನ್ಪುನಾಗ ಅವೇನು ಇತ್ತೆ ಪೋರ್ಟ್ರೇಟ್ ಇತ್ತನವೇನು ವರ್ಟಿಕಲ್ ಇತ್ತನವೇನು ಹಾರಿಜೆಂಟಲ್ ಮಲ್ತು ಪಾಡ್ನಿಂಚ ಇದೆಲ್ಲ ಸೆಟ್ಟಿಂಗ್ ಉಂಡ
ಏರ್ ಪೂರ ಲೈವ್ ಜಾಯಿನ್ ಆಗ್ತಾರೆ ಅಕ್ಲು ಲೈಕ್ ಮನ್ಪುಲಿ ಗೊತ್ತಿಲ್ಲ. ಇಲ್ಲ మీరు హార్ట్ కడపడు అందులేరు. ಏರ್ ಮತ್ತೆ ಲೈವ್ಗೆ ಜಾಯಿನ್ ಆಯಾರಿತ್ತೆ ಲೈಕ್ ಮನ್ಪುಲಿ ಪ್ಲೀಸ್. ಹಲೋ ಏರ್ಲ ಇದ್ದಾರ ಚಾಟ್ ಮನ್ಪುಲಿ. ಪಾತೇರ್ಗ ಅಂತ ಒಂತೆ ಪಡ್ತು ಮಾತ್ರ ಬಾಲಾಜಿ ಬಾಲ್ಯ ಕೇಳಿ ಆಫ್ ಮಾಡ್ಕೊಡ ಲೈವ್ ಎಂಡ್ ಮಾಡ್ತೇನೆ. ಹಲೋ ಹಾಯ್. ಸಂತೋಷ್ ಲಾಕ್ಸ್ ಟಿಡಿ ಲಾಸ್ಟ್ ಇಯರೇ ನಂದು ಜಾಯ್ನ್ ಆಯ್ನಾರು. ಐದು 15 ಇರ್ದು ಮಿತ್ ಲೈಕ್ಸ್ ಪೋಂದಿಜ್ಜಿ. ఒక సమాచార పనోడిగా నిగల్నానే ಓ 16 ಅನಿಲ್ ಈ ಓಲ್ಲ ಇಲ್ಲಲು ನನ್ನ ಹತ್ತು ಬೇಳೆದಲ್ಪುಲ್ಲನ ಎಡ್ಡೆ ಬುಲ್ಕಿರಿನಿ ಅಲ್ಪ ಓಲ್ಪಯ ಮನೀಷ ಕಿರೇಶ್ ಹಾಯ್ ಮನೀಷಾ ಮನಿ ಜಾಯಿನ್ ಅಲ್ಲ ಮನಿತ್ ಈಕೆಂಚ ಗೊತ್ತಬೇಕು ಎಡ್ಡೆ ಬುಲ್ಕಿರಿನಿ ಅಲ್ಪ. ಹಾಯ್ ಮನೀಷಾ ಊಟ ಆಯ್ತಾ ನಿಮ್ಮದು? ಮನೀಷಾ ನೋಡಿ ಲೈಕ್ ಮಾಡಿ ಆಯಿತಾ, ಯಾರೆಲ್ಲ ಈಗ ಜಾಯ್ನ್ ಆಗಿದ್ದೀರಾ ಲೈಕ್ ಮಾಡಿ. ಫ್ರೆಂಡ್ ಬಂದೆ ಅಂದ ಬುಲ್ಕಿರಿ ಇತ್ತಂಡಿ ಅಲ್ಲಿತ್ತ ಕತ್ತಲ ಎನ್ನುತ್ತಿರ ಬಸ್ ಸ್ಟಾರ್ಟ್ ಆಂಡು ಇಜ್ಜಿಯ ಮಧ್ಯಮಕ್ಕೆ ಬರ್ಸ ಇತ್ತಂಡ್ರಿ ಎಲ್ಲೇ ದಾತ ಸ್ಪೆಷಲ್ ಮಲ್ಪ ಎಲ್ಲೇ ಪತ್ರಡ್ಡೆ ಅಲ್ಲೇ ಪತ್ರಡ್ಡೆ ಮರ ಸಿಗದ ಪತ್ರಡ್ಡೆ ಮಲ್ಪೇನು
ನಮಕ್ಕುಂಡ ಹಾ ಉಂಡು ಉಂಡು ಬಲ ಬಲ ಮರಸೀವು ಪತ್ತೊಂದು ಬಲ ಬರ್ನಾಕ ಕಬ್ಬಿನಲ್ಲಿ ಇಡ್ತಿ ಉಂಡು ಮರಸೀವು ಇಜ್ಜಿ ಮಾರ ಎಂಕ್ಲೆ ನಾಡ್ದು ನಾಡ್ದು ಒಂದು ಜುಟ್ಟು ಎಲ್ಲೆಲ್ಲೇ ಇರಕ್ಕಲ್ದಿ ಇಲ್ಲ ಅವಿತ್ತೆ ಮನ್ಪುಡು ಇಂಕೊಂಜಿ ಕಂಟೆಂಟ್ ಅಂಚ ಬೊಕ ಮರಸೀವು ಇಜ್ಜಿಯ ಮುನ್ಪಲ ಇಜ್ಜಾಂಡು ಬರ್ನಾಗ ಬಂದೇವಲ್ಲ. ಮನೀಷಾ ಲೈಕ್ ಮಾಡ್ತಾರ. ಮಿಕ್ಕ ಮರಸೇವು ಯಾನ್ ಕೊನದು ಕೊಡ್ತಿದ್ದೇನೆ ಆತಾಯ್ತು ಹೊರ ಮಲ್ಪು ಯಾವು ಅಂದು ಅಂಚಿರ್ದು ಬರ್ತೇನಲ್ಲ ಬರಡುಂದು ಹಾಯ್ ಅಪ್ಪುತುಗುಲ ಹಾಯ್ ಅಕ್ಕ ನಮ್ಮ 2 ಜನ ಊರ ಒಟ್ಟಿಗೆ ಲೈವ್ ಮಾಡ್ತು ಕವಿ ಅವ್ನು 11 ದಿನ ತೂಕ ಬಂದು ಅದು ಎಂಚಂದು ಗೊತ್ತು ಜಿರಿ ಗೊತ್ತಿತ್ತು ನೀರೇನ ಲೈಕ್ ನೀರ ಲೈಕ್ ಮಂತನ ಜನ 16 ಯಾನ್ಲ ತಿಂತು ಜಿ ಊರಿಗೆ ಬೋತು ಜನ ಈ ತಿಂತು ಜತ್ತ ಇಡೆಗೆ ಬಲ ಊರಿಗೆ ಹೋದ ಮರಸೇವು ಪತ್ತೊಂದು ಬಲ ಮೂರು ಬತ್ತ ತಿನ್ನಲಿ ಜೋರು ಬಾತಿರುಲಿ ಬಾಲಿಗೆ ಇದ್ದಲ್ಲ ಇದು ನನ್ನ ಜೋರು ಬಾತಿರ್ತಲ್ಲ ಮರೆ ಅವು ಯಾನ್ ಲೈಕ್ ಮಂತನ್ ಮಾರೆ ಬುಕ್ ಈರು 14 ಅಪ್ಪು ತುಳು ಲಾಕ್ಸ್ ಲೈಕ್ ಮಂದ್ ಜರ ಇದ್ದೇ ಕತೆ ನಿನ್ನ ఒక దాదమల్పున్ మరి ఇంకొన్ని కంటెంట్ లావుడు తులు ఇంక కంటెంట్ అయ్యలేక లాభం నీకు తిన్నలే కాపుచా ఐకి పని నేను ఒక్కడే బర పనిపు చేత భవ్య మీరు అప్పు తుಳು లాక్స్ ఈడైన మనుపులే పొద్దున ఈట్ల ఇంచిని ఫేస్ తోపది మనుపులే లైవ్ తాళ ఆపుచి యాంతులు యాంతల ఇత్తి లెక్కని అనిపిదారు ಒಂದು ಲೈವ್ ಬರ್ತದೆ ಕೂಜಲ್ ಪುರದ ಕೂಜಲ್ ಒಂಜಿ ಪೂಜಿದ ಕಟ್ಟಿದ್ದೆ ಅತ್ತಿ ಫೇಸ್ ಕತ್ತಲೆ ಕತ್ತಲೆ ಮಾಡ್ತಾರೆ ನೈಟ್ ಅಲ್ಪದ ಅಲ್ಲಿ ಇಂಟ್ರೆಸ್ಟ್ ಇಪ್ಪುಜಿ ಖಾಲಿ ಅದು ಅನ್ನೆಂಜಿ ಬಾತೇನೊಂಜಿ ಮಾತ್ರ ಎನ್ನ ಅಕ್ಕ ಈ ಕಪ್ಪು ತೋಜುವಯ್ಯ ಯಾನ್ ಕಪ್ಪೆ ಯಾನ್ ತೋಜುಂದ ಅದು ಯಾನ್ ಕಪ್ಪೆ ಆಯ್ತದ ಹೈಕ್ ಮಲ್ತೆ ಅಂದೆ ಎನ್ನೈಟ್ 16 ತೋಜ ಒಂದುಂಡು ಅಂಚ ದಯಪಂಡ ಈ ಕಡೆ 15 ದುಡ್ಡು ಸಂತೋಷ್ ಒಂಜಿ ಎರಿತ್ತೇರೆ ಸಂತೋಷ್ ಲಾಕ್ಸ್ತಾರೆ ಆರು 15 ಡನ್ ಒಂದು ಕಡೆ ಪುಡ ದಿತ್ತೇರೆ ಇತ್ತೆ ಮನೀಷಾ ಯಾನ್ 16 ಪನ್ಪೊಂದುಲ್ಲಲು ಐಕ್ ಪನ್ನಿಟ್ಟ 16 ಎನ್ನೆಡು 16 ತೋಜ ಒಂದುಂಡು ಇಂಕ ಅವು ಹಿಂಗೆ ಬ್ಲೂ ಕೂರ್ ಅವು ಎಂಚಂದು ಗೊತ್ತು ಹಿಂಗೆ ಬಂದು ಕೂರ್ಲಿ ಎಂಚ ಕೊರ್ಪುನೊಂದು ಮೆಸೇಜ್ ಇಟ್ಟು ಬಂದ್ಲೆ ಸ್ವಲ್ಪ ದಾದ ಮಾಡ್ಬೋದು ಅಂತ ಅಲ್ಲಿ ಗೊತ್ತು ನಕ್ಷತ್ರ ಹಾಯ್ ನೋಡ್ರಿ ಹಾಯ್ ಅಪ್ಪ ಭಾರಿ ಅಪರೂಪದಲ್ಲಿ ಮಾರೈತಿ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಜಾಯ್ನ್ ಆಯ್ನೈಕ್ ನಿಗ್ಲಡ ಪುರ ಪಾತ್ರೋಡಾನೆ ಲೈವ್ ಬರೋಡಾಂಡತ್ತ ಸತ್ಯನಿಟ್ಟು ಪೂರ ಏತೋ ಸಮಯ ಪಕ್ಕ ಪಾತ್ರಂದು ಇಪ್ಪುನಗ್ಲಿ ಲೈವ್ ಜಾಯ್ನ್ ಆಗ್ತೀನಿ ಒಂಜಿ 2 ನಿಮಿಷ ಬಂದ್ಬಿಡ್ತು ಯು ಆರ್ ವೆಲ್ಕಮ್ ದ ಯಾನ್ ಕ್ಯಾಂಟೀನ್ದು ಮಲ್ತು ತಿನ್ನೋಡಾತಿ ನೀ ಬಲ ಮಲ್ತು ಗೊತ್ತೆ ಆವಾವು ಬರ್ಪೆ ಪಿದಾಡಿ ಇತ್ತೆ ಎಲ್ಲೆತ್ತುವೆ ನಕ್ಷತ್ರ ಲೈಕ್ ಮನ್ಪವ ಇಂಕ್ ದನ ಲೈಕ್ 16 ತೋಜ ಒಂದೊಂದಿಯ ಎಷ್ಟರ ಲೈಕ್ ಮನ್ಪು ಲೈವ್ ವೇಸ್ಟ್ ನಾನು ಟೈಮ್ ಪಾಸ್ ಮನ್ಪುನು ಟೈಮ್ ಪಾಸ್ ಅಂದು ನಾನೇ ಅಂದು ಫೇಸ್ ತೋಜೊಂದು ಪಾತೆರು ಒಂದಿಪ್ಪಲೆ
ಅಂತ ಖುಷಿ ಆಗ ಲೈಕ್ಗೆ ನಟ್ಟು ಮಾರ್ರೆ ಲೈಕ್ಗೆ ನಟ್ಟುಡಿ ಬುಕ್ ದಾದ ಮಲ್ಪುರಿ ಇಂಕಂತ ವೀಡಿಯೋಸ್ಗಳ ವ್ಯೂಸ್ಲ ಬುಜ್ಜಿ ಇಂದುಲ ಚಾನಲ್ ಆವಾಡುಂದು ಲಲಿತ ಕುಮಾರಿ ಹಾಯ್ ಅಕ್ಕ ಸೂಪರ್ ಅಕ್ಕ ಇಂಚನೆ ವಿಡಿಯೋ ಮಲ್ಪಿದೇವೆ ರೆಡ್ಡೆ ಮಲ್ಪಡವೆ ಥ್ಯಾಂಕ್ ಯು ಸೋ ಮಚ್ ಲಲಿತ ಕುಮಾರಿ ಒಂದು ಏರೆಂದು ಗೊತ್ತಾಯ್ತು ಲಲಿತ ಕುಮಾರಿ ಪ್ರಣನ್ಯ ವನಜಾಕ್ಷಿ ಹಾಯ್ ಹಾಯ್ ವನಜಾಕ್ಷಿ ಹಾಯ್ ನಿಗ್ಲೊಂಜಿ ಪುದಾರ್ ಪನ್ಲೆ ಹೋಯ್ತು ಯಾನು ಓದಿನ ಪುದಾರ್ ನಿಗ್ಲೆ ಎತ್ತಂದಾಂಡ ನಿಗ್ಲೆನೊಂಜಿ ಪುದಾರ್ ಪನ್ಲೆವೆ ನಕ್ಷತ್ರ ಊಟ ಆಯ್ತಾ